మనసు దించి మనసు కొరలా మనసు దించి మనసు కొరలా మనసు దించి ಸತ್ಯ ಪಂತೆ ಕೇನಲ ಈಯನನು ಸೇರಲ ಸತ್ಯ ಪಂತೆ ಕೇನಲ ಈಯನನು ಸೇರಲ ಕೋಟಿ ಜನ್ಮ ಬತ್ತಂಡಲ ನಮ ಒಂಜಯೇ ಫಲ ಕೋಟಿ ಜನ್ಮ ಬತ್ತಂಡಲ ನಮ ಒಂಜಯೇ ಫಲ ಮನಸ್ಸು ದಿಂಜಿ ಮನಸ್ಸು ಕೊರಲ ಮನಸ್ಸು ದಿಂಜಿ ಮೂಕಿಡಿಯಾನುವರ ನಿನ್ನ ಮೋನೆ ತೂಯಡ ಮೂಕಿಡಿಯಾನುವರ ನಿನ್ನ ಮೋನೆ ತೂಯಡ ಮಲ್ಲಿಗೆ ಸಂಪಿಗೆ ಬಾಡದೆ ಪೋಡ ಮಲ್ಲಿಗೆ ಸಂಪಿಗೆ ಬಾಡದೆ ಪೋಡ ಕೋಪನ ತೆಲ್ಪನ ಹೊರ ತಿರುಗು ತೂಪನ ಕೋಪನ ತೆಲ್ಪನ ಹೊರ ತಿರುಗು ತೂಪನ ಮನಸ್ಸು ದಿಂಜಿ ಮನಸ್ಸು ಕೊರಲ ಮನಸ್ಸು ದಿಂಜಿ ಕರಿ ಜನ್ಮಕ್ಕೇನು ಜೀ ಪುನರ್ಜನ್ಮ ನಂಬುಜಿ ಕರಿ ಜನ್ಮಕ್ಕೇನು ಜೀ ಪುನರ್ಜನ್ಮ ನಂಬುಜಿ ಬದುಕುಂಡ ಕಡೆ ಮುಟ್ಟ ಕೈ ಬುಡಂದೇ ನಿನ್ನ ಬದುಕುಂಡ ಕಡೆ ಮುಟ್ಟ ಕೈ ಬುಡಂದೇ ನಿನ್ನ ಕೇನ್ವನ ನಂಬುವನ ನಿರೆಲಾದುವರಿವನ ಕೇನ್ವನ ನಂಬುವನ ನಿರೆಲಾದುವರಿವನ ಮನಸ್ಸು ದಿಂಜಿ ಮನಸ್ಸು ಕೊರಲ ಮನಸ್ಸು ದಿಂಜಿ ಸತ್ಯ ಪಂತೆ ಕೇನಲ ಈಯನನು ಸೇರಲ ಸತ್ಯ ಪಂತೆ ಕೇನಲ ಈಯನನು ಸೇರಲ ಕೋಟಿ ಜನ್ಮ ಬತ್ತಂಡಲ ನಮ ಒಂಜಯೇ ಫಲ ಕೋಟಿ ಜನ್ಮ ಬತ್ತಂಡಲ ನಮ ಒಂಜಯೇ ಫಲ ಮನಸ್ಸು ದಿಂಜಿ ಮನಸ್ಸು ಕೊರಲ ಮನಸ್ಸು ದಿಂಜಿ
ಸೊಲ್ಮೇಲು ಸುಧಾಕರ್ ಶೆಟ್ರೆ, ಈ ಹಲೋ ಈ ಆಲ್ಬಮ್ ಅಲ್ಪನತ್ತಿನ ರಾಜೇಶ್ ಕೃಷ್ಣನ್ ಒಟ್ಟುಡು ಇರ್ನ ಅಂಜಿದಾದ ಅನುಭವತ್ತಿನ ಪನೊಲೆ ತುಳುನಾಡ ಪೊರ್ಲು ತೊಲೆ ಸಾಂಗ್ ರಾಜೇಶ್ ಕೃಷ್ಣನ್ ಕೊರ್ದು ಮನಸ್ಸು ದಿಂಜಿ ರಮೇಶ್ ಚಂದ್ರಡ ಪಂಡ್ಪಾಂಡೊಂದಿತ್ತೀನಿ ಆಂಡ ಎಂಕಲ್ನ ಪ್ರೊಡ್ಯೂಸರ್ಸ್ ಫ್ರೆಂಡ್ಸ್ ನಗಲ್ ಮಾತಾ ಪಂಡೇರು ತುಳುನಾಡ ಪೊರ್ಲು ಈರೇ ಪಂಡೊಡಂದು ದೇವರ ದಯಟು ಅವೇನು ಹಿಟ್ ಮಲ್ದರ್ ನಿಗ್ಲೆ ಆಯ್ತ ನೆಕ್ಸ್ಟ್ ಸಾಂಗ್ ಮನಸ್ಸು ದಿಂಜಿ ಎರೆ ಕೊರ್ಕ ಅಂತ ಬಂದಾಗ ರಾಜೇಶ್ ಕೃಷ್ಣನ್ ಕೊರ್ಕ ಇದು ರಾಜೇಶ್ ಕೃಷ್ಣನ್ ಫಸ್ಟ್ ಸಾಂಗ್ ಕೊರಡಂದಿತ್ತೀನಿ ಅವೇನು ಕೊರಡು ನಮ್ಮ ಕಾಲ್ ಮಲ್ತಾರಿಗೆ ಅವು ಬರ್ಪೆ ಸ್ಟುಡಿಯೋಗೆ ಪಂಡೇರು ಎಂಕ ಅಪ್ಪಗ ಎರಡು ಮೂರು ಜನ ಪಂಡೇರು ರಾಜೇಶ್ ಕೃಷ್ಣನ್ ಒಂಚೂರು ಕೇರ್ಫುಲ್ ಅದು ಪ್ಲೇ ಯಾರು ಒಂಚೂರು ಸಿಲೆಕ್ಟಿವ್ ಆರು ಟ್ಯೂನ್ ಇಷ್ಟ ಆಯ್ತು ಸೀದಲಕ್ಕೊಂದು ಪೋಪೇರು ಅಂದು ಹೆಂಗ್ ಹೊರ ಪೋಡಿಗೆಂಡು ಫಸ್ಟ್ ಟೈಮ್ ಮಲ್ತೊಂದಲ್ಲ ಏನೇನು ಅವಾರ್ಡ್ ಅಂದು ಲೆತ್ತ ಬತ್ತೇರು ಬತ್ತು ಸಾಂಗ್ ಕೇಂಡಿರು ಆ ಸಾಂಗ್ ಟ್ರ್ಯಾಕ್ ಏನೇ ಪಂದಿತ್ತೆ ಭಾರಿ ಖುಷಿ ಅಂಡು ಕೇವಲ 20 ನಿಮಿಷ ಪಂಡದು ಆಯ್ತು ಐದು ವಿಡಿಯೋ ನಿಗಲು ಯೂಟ್ಯೂಬ್ ಡುಂಡು ಆರು ನಮ್ಮ ಒಂಜಿ ಕ್ಯಾಮರಾ ದೀದಿತ್ತಾರೆ ಗೊತ್ತಾಯಿಜ್ಜಾಂಡು ಆರು ಆಯ್ತು ಎಕ್ಸ್ಪೀರಿಯನ್ಸ್ ಪಂತೇರು ಅವು ನಮ್ಮ ಪಂಡದ ಮಲ್ದಿನತ್ತು ಆಯ್ತು ಎಕ್ಸ್ಪೀರಿಯನ್ಸ್ ಆರೆ ಆಯ್ತು ಪಂತೇರು ಆರು ಪಣ್ಯವೇ 20 ನಿಮಿಷ ಒಂಜಿ ತುಳು ಬೇತೆ ಲ್ಯಾಂಗ್ವೇಜ್ ಸಾಂಗ್ ಪಣ್ಣೊಂದಾಂಡ ಅವು ಹೆಂಗ್ ಟ್ಯೂನ್ ಕುಲ್ಲುದು ಮನಸ್ಸು ಅಂದು ಪಂಡೇರಾರು ಅವೊಂಜಿ ಎಂಕ್ಲಿಗೆ ತಿಕ್ಕಿದಿನ ಒಂಜಿ ಮಲ್ಲ ಕಾಂಪ್ಲಿಮೆಂಟ್ ಆತೆ